ಹಾಯ್ ಫ್ರೆಂಡ್ಸ್, ಮಾತರಿಗಳ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಸ್ಟ್ರೀಟ್ ಫುಡ್ ಮಲ್ತೊಂದುಲ್ಲ, ಅವೇ ಆಮ್ಲೆಟ್ ಮಸಾಲಾ ಫ್ರೈ. ಆಮ್ಲೆಟ್ ಮಸಾಲಾ ಫ್ರೈ ಮಲ್ಪೆರೆ ನಮ್ಮ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಕರ್ಬದ ತವ ದೀತ. ತವ ಬೆಚ್ಚ ಅನಗ ಆಯಿಲ್ ಪಾಡ್ಗ. ಕರ್ಬದ ತವ ಬೆಚ್ಚಾಯರೆ ಟೈಮ್ ಚೂರು ಜಾಸ್ತಿಗೆ ತೊನುಂಡು. ಆಯಿಲ್ ಕೊದಿನಗ ರಡ್ಡು ತೆತ್ತಿ ಪುಡತ್ತು ಬಾಡ್ಗ. ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೋಡು. ಚೂರು ಚಾಟ್ ಮಸಾಲ ಪಾಡೋಡು. ನನ ಒಂಜಿ 3 ಮಿನಿಟ್ಸ್ ಬೇಯ್ಯಡು. ಆಮ್ಲೆಟ್ ರೆಡಿ ಆಂಡ್ ನಾನಾ ಗೆತ್ತದು ಒಂಜಿ ಪ್ಲೇಟ್ಗೆ ಪಾಡ್ಗ. ನಾನಾ ಅಂದುವೆ ತವಗ್ ಕಟ್ ಮಲ್ತನ ನೀರುಳ್ಳಿ, ಟೊಮೆಟೊ, ಚೂರು ಉಪ್ಪು, ಮಂಜಳದ ಪೊಡಿ, ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ಗರಂ ಮಸಾಲ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಇಂದು ಚೂರು ಬೇಯಿನಗ ಎಡ್ಡೆ ಸ್ಮ್ಯಾಶ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಇತ್ತೆ ಎಡ್ಡೆ ಸ್ಮ್ಯಾಶ್ ಆಂಡ್ ನನ ನೆಕ್ ಟೊಮೆಟೊದ ನೀರು ಪಾಡೋಡು. ಟೊಮೆಟೊ ಸಾಸ್ಲ ಪಾಡೊಲಿ ಮಿಕ್ಸ್ ಮಲ್ಪುಗ. ನನ ನೆಕ್ ಪಾಡೊಡೈನೆ ಬಾಯ್ಲ್ ಮಲ್ತನ ಎಗ್ ಅಂದ್ ಬಾಯ್ಲ್ ಮಲ್ತನ ಎಗ್ ಕಟ್ ಮಲ್ತದು ಪಾಡೋಡು. ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಚೂರು ನೀರು ಪಾಡ್ದು 2 ಮಿನಿಟ್ಸ್ ಆಡಿಗೆ ಬೇಯ್ಯಡು. ಫ್ರೈ ಮಸಾಲ ರೆಡಿ ಆಂಡ್ ನನ ಅಂದು ಗೆತ್ತದು ನಮ್ಮ ಮಲ್ತಿನ ಆಮ್ಲೆಟ್ ದ ಮಿತ್ತಿಗೆ ಪಾಡೋಡು. ತುಲೆ ಆಮ್ಲೆಟ್ ದ ಮಿತ್ ಮಸಾಲ ಪಾಡ್ಯ. ನನ ತವಗ್ ಚೂರು ಆಯಿಲ್ ಪಾಡ್ದು ಚೂರು ಕೊತ್ತಂಬರಿ ಸೊಪ್ಪು, ಕೆಂಪು ಮುಂಚಿ ಕಟ್ ಮಲ್ದನ, ಬೆಳ್ಳುಳ್ಳಿ ಶುಂಠಿದ ಪೇಸ್ಟ್, ಚೂರು ಜೀರಿಗೆ, ಚೂರು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಕಟ್ ಮಲ್ತಿನ ಕ್ಯಾಪ್ಸಿಕಮ್, ಕಾಯಿ ಮುಂಚಿ, ಬೇವು ಸೊಪ್ಪು,
ಚೂರು ಉಪ್ಪು, 1 ಸ್ಪೂನ್ ಮುಂಚಿದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪಡು. ಈ ಫ್ರೈ ಮಸಾಲ ಆಮ್ಲೆಟ್ ದ ಮಿತ್ ರಡ್ ಲೇಯರ್ ಆದ ಡಿಫರೆಂಟ್ ಟೇಸ್ಟ್ ಆಪುಂಡು. ನನ 3 to 4 ಮಿನಿಟ್ಸ್ ಇಂಚೆನೆ ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡು. ತುಲೆ ಮಸಾಲ ಇತ್ತೆ ಎಡ್ಡೆ ಫ್ರೈ ಆಂಡ್ ನನ ಈ ಮಸಾಲ ಗೆತ್ತದು ಆಮ್ಲೆಟ್ ದ ಮಿತ್ ಒಂಜಿ ಮಸಾಲ ಪಾಡ್ದ ಐತ ಮಿತ್ಗೆ ಈ ಮಸಾಲಲ ಪಾಡೋಡು. ಇಂದು ನಾರ್ತ್ ದಕ್ಲೆಗ್ ಮಸ್ತ್ ಲೈಕ್ ಆಪಿನಂಚಿನ ಒಂಜಿ ಸ್ಟ್ರೀಟ್ ಫುಡ್. ತುಲೆ ಆಮ್ಲೆಟ್ ಮಸಾಲ ಫ್ರೈ ರೆಡಿ ಆಂಡ್ ನಿಕುಲ್ಲ ಇಲ್ಲಲು ಈ ರೆಸಿಪಿ ಮಲ್ಪಲೆ ಬೊಕ್ಕ ಎಂಚಾತನದು ನಮಕ್ ಕಮೆಂಟ್ ಮಲ್ಪಲೆ. ಫ್ರೆಂಡ್ಸ್, ನಾನೊಂಜಿ ವಿಡಿಯೋ ತಿಕ್ಕಗ ಆಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.